కుడలాదూలే కన్నులు ముచ్చదరడ్ల పిరలాదూలే కన్నులు ముచ్చదరడ్ల నాలూరు తిరుగుతూ యాండ పొరులు నమ్మ పిల్ల కుడలాదూలే కన్నులు ముచ్చదరడ్ల పిరలాదూలే కన్నులు ముచ్చదరడ్ల. Hi guys, welcome back to my new vlog. Inita vlog ದಾದಪಂಡ ಎಕ್ಸ್ಪ್ಲೋರಿಂಗ್ ಮ್ಯಾಂಗ್ಳೂರ್ ಮಲ್ತೊಂದುಲ್ಲೆ ಮ್ಯಾಂಗ್ಳೂರು ಎಂಚ ಕ್ರೌಡ್ ಉಪ್ಪುಂಡು ಟ್ರಾಫಿಕ್ ಎಂಚ ಐದೊಕ್ಕ ಮಾಲ್ಸ್ ಡಿಮಾರ್ಟ್ ಸೊ ಮಾತ ಯಾನು ಒಡೆ ಮಾತ ವಿಸಿಟ್ ಮಲ್ತೆ ಇನ್ನಿತಡೆ ಸೊ ಅವೇನು ಮಾತ ನಿಕ್ಲೆಗ್ ಯಾನು ತೋಜಾರ ಬೈದೆ ಬಲೆ ಈ ಲಾಗನ್ನು ಫಸ್ಟ್ ಲಾಸ್ಟ್ ಮುಟ್ಟ ತೊಲೆ ಏರ್ ಮಾತ ಎನ್ನ ವೀಡಿಯೋನು ನನಲ ಲೈಕ್ ಮಾಡ್ತಿಜರ್ ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಐಟ್ ಬೊಕ ಎನ್ನ ಚಾನೆಲ್ನ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಸೊ ಫಸ್ಟ್ಗ್ಯಾನ ಆ್ಯಕ್ಚುಲಿ ಎನ್ನ ಮಡಂತಿಯರ್ ಎನ್ನ ಊರುಡ್ತು ಬಸ್ಸಟ್ ಧರ್ಮಸ್ಥಳ ಬಸ್ಸಟ್ ಬತ್ತೀನಿ ಬತ್ತದು ಮಂಗ್ಳೂರಿಗೆ ಬತ್ತೆ ಅಲ್ಪ ಜ್ಯೋತಿಡ್ ಜತ್ತದು ಹಿಂಗೆ ಸ್ಟೇಟ್ ಬ್ಯಾಂಕ್ ಬರ್ರೈತನ ಯಾನ್ KSRTC ಬಸ್ಸಟ್ ಬರ್ತೀನಿ ಮಿತರ್ನೆಟ್ ಕಾರಣ ಯಾನ್ ಜ್ಯೋತಿಡ್ ಜತ್ತದು ಈಗೇನು ಅಲ್ಪರ್ದು ಸ್ಟೇಟ್ ಬ್ಯಾಂಕ್ ಬಸ್ಸಟ್ ಬರ್ತೀನಿ. ಸೊ ಸ್ಟೇಟ್ ಬ್ಯಾಂಕ್ ಪನ್ನಗ ಅವು ಮ್ಯಾಂಗ್ಳೂರ್ ಆ್ಯಕ್ಚುಲಿ ಸೊ ಅಲ್ಪ ಬ್ಯಾಂಕ್ ಇತ್ತು ನಿರ್ಧಾರ ಈಗ ಸ್ಟೇಟ್ ಬ್ಯಾಂಕ್ ಬಂದು ದುಂಬುರ್ದು ಪುದರ್ ಬೈತೀನಿ. ಸೊ ಸ್ಟೇಟ್ ಬ್ಯಾಂಕ್ ಪನ್ನಗ ಮಾತ್ರೆಗ್ಲ ಫಸ್ಟ್ ಥಿಂಕ್ ಮಲ್ಪುನು ಮೀನು. ಸೊ ಮೀನಿನ ಮಾರ್ಕೆಟ್ ಉಂಡು ಮಲ್ಲೊಂಜಿ ಮೀನಿನ ಮಾರ್ಕೆಟ್ ಉಂಡು ಅಂಚನೆ ಅಲ್ಪ ಉನ್ಗೆಲ್ ಮೀನು ಮತ್ತು ಶೋಕು ಉನ್ಗಾರ ಪಾಡ್ದಿತ್ತೇರು. ಸೊ ಇಂಕೊಂಚು ವೀಡಿಯೋ ಗೆಟ್ಟೆ ಕ್ಲಿಪ್ಸ್ ತಿಕ್ಕಣಂತ ಪನೋಲಿ ಐದು ಬೊಕ್ಕ ಒಂದು ಫುಲ್ ಬಸ್ ಸ್ಟ್ಯಾಂಡ್ ಸ್ಟೇಟ್ ಬ್ಯಾಂಕ್ ಬಸ್ ಸ್ಟ್ಯಾಂಡ್ ಅಂದೇ ಪನ್ಪುನು ಪ್ರತಿಯೊಂದು ಬಸ್ಸೆಲ್ಲ ಸ್ಟೇಟ್ ಬ್ಯಾಂಕ್ ಅಂದೇ ಬರೆದು ಉಪ್ಪೇರು ಸ್ವಲ್ಪ ಪ್ಲೇಸ್ ಇರ್ದಾಂಡೆಲ್ಲ ಸ್ಟೇಟ್ ಬ್ಯಾಂಕ್ ಅಂದು ಒಪ್ಪುಂಡು ಲೈಕ್ ಪುತ್ತೂರುರ್ದು ಸ್ಟೇಟ್ ಬ್ಯಾಂಕ್ ವಿಟ್ಲರ್ದು ಸ್ಟೇಟ್ ಬ್ಯಾಂಕ್ ಅಂಚನೆ ಸ್ಟೇಟ್ ಬ್ಯಾಂಕ್ ಇಪ್ಪುನು ಬಸ್ ಪುದರ್ಲ ಸ್ಟೇಟ್ ಬ್ಯಾಂಕ್ ಅಂದೇ ಪಾರ್ದು ಉಪ್ಪೇರು. ಐದು ಬೊಕ್ಕ ಯಾನ್ ಬತ್ತೀನಿ ಡಿಮಾರ್ಟ್ಗೆ. ಸೊ ಮಸ್ತ್ ಮ್ಯಾಂಗ್ಳೂರಿಯನ್ಸ್ ಮಾತ ಡಿಮಾರ್ಟ್ ಡೇ ಶಾಪಿಂಗ್ ಮನ್ಪುನು. ಸೊ ಅಂಚಾದ ಎಂಕಲ್ಲ ಡಿಮಾರ್ಟ್ಗೆ ಬತ್ತ ಒಂಜಾತ ಶಾಪಿಂಗ್ ಮಲ್ಪರೆತ್ತಂಡು ಅಂಚಾದ ಡಿಮಾರ್ಟ್ಗೆ ಬತ್ತೀನಿ. ಆ್ಯಕ್ಚುಲಿ ಅಲ್ಪ ಫೋಟೋಗ್ರಫಿ ವಿಡಿಯೋಗ್ರಫಿ ಮಾತ ಮಲ್ಪರೆ ಇಜ್ಜಿ ಬಂದು ಬೋರ್ಡ್ ಪಾರ್ದಿತ್ತೇರು ಬಟ್ ಯಾನ್ ಅವೆನ್ ತೂದುಲ ಯಾನ್ ವೀಡಿಯೋಸ್ ಮಲ್ತೆ. ಸೊ ನನಗೆ ಕ್ಲಿಯರ್ಲ ಪೋದು ಅಲ್ಪ ವೀಡಿಯೋಸ್ ಮನ್ಪೋಚಿ ಮಸ್ತ್ ಕೆಲವು ಐಟಮ್ಸ್ ಮತ್ತು ಮಸ್ತ್ ಚೀಪಿಗೆ ತಿಕ್ಕೊಂಡು. ಸೊ ನಿಕ್ಲ ಒಂದ್ಸರ್ತಿ ವಿಸಿಟ್ ಮನ್ಪ್ಲೆ ಡಿಮಾರ್ಟ್ಗೆ. ಸೊ ಚಾಕ್ಲೇಟ್ ಸೆಕ್ಷನ್ಗೆ ಪೋದಿತ್ತೆ ಎನ್ನ ಮೆಗ್ದಿಗೆ ಫೇವ್ರೇಟ್ ಚಾಕ್ಲೇಟ್ಸ್ ಪಂಡ ಯಾನ್ ಜಸ್ಟ್ ತೊಗೊಂಡು ಪೋಯ್ನಿ ಮಾತ್ರ ಯಾನ್ ಓಲ ಪರ್ಚೇಸ್ ಮಂದಿಜ್ಜಿ ಚಾಕ್ಲೇಟ್ ಮಸ್ತ್ ಕಾಸ್ಟ್ಲಿ ಇತ್ತು ಇತ್ತಿತ್ತೆಲ್ಲ ಚಾಕ್ಲೇಟ್ಸ್ಗೆ 50 ರೂಪೀಸ್ ಅಂಚ ಮಾತಿತ್ತು. ಸೊ 50 ಐಟೋ ತೋಜು ನಿಕ್ಲೆಗ್ ತೋಜು ನೈಜ ಗೊತ್ತುಜಿ ಅದು ಎಕ್ಸಾಕ್ಟ್ ಅದು. ಸೊ ಒಂಜೊಂಜಿ ರೇಟ್ ಇತ್ತು ಒಂಜೊಂಜಿ ಚಾಕ್ಲೇಟ್ಸ್ಗೆ ಯಾನ್ ಆ್ಯಕ್ಚುಲಿ ಫಸ್ಟಿಗೆ ಪಂಡೆ ಮಸ್ತ್ ಚೀಪಿಗೆ ತಿಕ್ಕೊಳೊಂದು ಐದು ಕಬೀರ ಪಂಡೆ ಕಾಸ್ಟ್ಲಿ ಇತ್ತನ್ ಪಂದೆ ಚಾಕ್ಲೇಟ್ಸ್ ಕಾಸ್ಟ್ಲಿ ಪನ್ನಗ ನಮ್ಮ ಇಂಜಪುರದ ತೊನಗೆ 5 ರೂಪೀಸ್ಗೆ 10 ರೂಪೀಸ್ಗೆ ಮಾತ್ರ ಚಾಕ್ಲೇಟ್ಸ್ ತೆತ್ತೋನ. ಸೊ ಆ ರೇಂಜ್ದು ಅಲ್ಪ ಚಾಕ್ಲೇಟ್ಸ್ ಇತ್ತಿಜಿ ಅವ್ರು ಮಾತ್ರ ಕಾಸ್ಟ್ಲಿಯಸ್ಟ್ ಚಾಕ್ಲೇಟ್ಸ್ ಎತ್ತೀನಿ. ಯಾನ್ ಡಿಮಾರ್ಟ್ಗೆ ಸ್ಯಾಟರ್ಡೆ ಪೋಯಿನ ಕಾರಣ ಅಲ್ಪ ಮಸ್ತ್ ಕ್ರೌಡ್ ಇತ್ತಂಡು ಸ್ಯಾಟರ್ಡೆ ಬೊಕ್ಕ ಸಂಡೇ ಮಸ್ತ್ ಜನ ಒಪ್ಪೇರು ಶಾಪಿಂಗ್ ಅಂದು ಬರ್ಪೇರು. ಎಂಕಲ್ ಎಂಟ್ರೆನ್ಸ್ ಇದ್ದ ಅಂಚ ಅಲ್ಪ 10 ಜನ ಇತ್ತಿಜೆರು ಬಟ್ ಉಲಾಯಿ ಮಸ್ತ್ ಜನ ಇತ್ತೇರು. ಬಿಲ್ಡಿಂಗ್ ಅಲ್ಪ ಮಾತ ಮಸ್ತ್ ರಶ್ ಇತ್ತುಂಡು. ಸ್ಟೇಷ್ನರಿ ಐಟಮ್ಸ್ ಇತ್ತುಂಡು ಮಸ್ತ್ ಇಷ್ಟ ಅಂಡು ಸ್ಟೇಷ್ನರಿ ಐಟಮ್ಸ್ ಮಾತ ಬಟ್ ಯಾನ್ ಬಾಲ ಎತ್ತತ ಜೋಕುಲು ಸ್ಕೂಲಿಗೆ ಪೋಪಿನ ಪ್ರೈಮರಿ ಹೈಸ್ಕೂಲ್ ಸ್ಟೂಡೆಂಟ್ಸ್ಗೆ ಮಾತ ಅವು ಮಾತ ಪರ್ಚೇಸ್ ಮನ್ಪೊಲಿ. కన్నులు ముచ్చదరడ్ల నాలూరు తిరుగుతూ యాండ పొరులు నమ్మ పిల్ల కుడలాదూలే కన్నులు ముచ్చదరడ్ల పిరలాదూలే కన్నులు ముచ్చదరడ్ల.
ತೋಜೊಂದುಂಡತೆ ಒಂದು ಮ್ಯಾಂಗ್ಳೂರ್ ರೈಲ್ವೆ ಸ್ಟೇಷನ್ ಅವು ಪಾಸಾದ್ ಬತ್ತೀನಿ. ಐಡ್ದೊಕ್ಕ ಅಲ್ತರ್ದು ಡಿಮಾರ್ಟೆಡ್ ಆ್ಯಕ್ಚುಲಿ ಇಂಕ್ಲು ಮಸ್ತ್ ಶಾಪಿಂಗ್ ಮಲ್ಪರೈತು ನಂಚ ಅಲ್ಪ ಮಸ್ತ್ ಟೈಮ್ ಪೋಂಡು. ಅಲ್ತರ್ದು ಫಾರಮ್ ಮಾಲ್ಗೆ ಬತ್ತೀನಿ. ಫಾರಮ್ ಮಾಲ್ಡ್ ಝೂಡಿಯೋಗೆ ಪೋದು ಒಂಜಿ ಶೂ ಪರ್ಚೇಸ್ ಮನ್ಪರೈತುಂಡು ಅಂಚ ಫಾರಮ್ ಮಾಲ್ಗೆ ಬತ್ತೀನಿ. ಫಸ್ಟ್ ಫ್ಲೋರ್ಡೆ ಇತ್ತ. ಫಸ್ಟ್ ಫ್ಲೋರ್ ಗ್ರೌಂಡ್ ಫ್ಲೋರ್ಡ್ ಇತ್ತೀನಿ. ಫಸ್ಟ್ ಫ್ಲೋರ್ಡ್ ಇತ್ತ, ಗ್ರೌಂಡ್ ಫ್ಲೋರ್ಡ್ ಇಲ್ಲ ಫಸ್ಟ್ ಫ್ಲೋರ್ಡ್ ಇತ್ತ. ಸೊ ಅಲ್ಪ ಮಾತ್ರ ಪೋತಿನ ಐತ ಮಿತ್ತ ಫ್ಲೋರ್ ಮಾತ್ರ ಪೋತಿಜ. ಸೊ ಝೂಡಿಯೋ 299 ಬೆಸ್ಟ್ ಶೂ ಉಂಡು. ಸಿಂಗಾಪುರ್ ಥೈಲ್ಯಾಂಡ್ ಟೂರ್ ಮಾತಾಲ ಮಲ್ತಾಡಿ ಒಂಜೆ ಮೋನೆ ತೂದು ತೂದು ಕನ್ಫ್ಯೂಸ್ ಮಸ್ತಾಡಿ. ಸಿಂಗಾಪುರ್ ಥೈಲ್ಯಾಂಡ್ ಟೂರ್ ಮಾತಾಲ ಮಲ್ತಾಡಿ ಒಂಜೆ ಮೋನೆ ತೂದು ತೂದು ಕನ್ಫ್ಯೂಸ್ ಮಸ್ತಾಡಿ. ಚೈನಾ ಮಾಲ್ ಬೇಗ ಹಾಳು ಹಾಕೊಂಡು ಪಂದಾಡು, ಚೈನಾ ಮಾಲ್ ಬೇಗ ಹಾಳು ಹಾಕೊಂಡು ಪಂದಾಡು. ಜಪಾನ್ ಎಲ್ಲ ಬಲ್ಲದು ಮುಟ್ಕೊಂಡು ಪಂದಾಡಿ. ಕುಡಲ ತೂಲೆ ಕಣ್ಣುಲು ಮುಚ್ಚದರಡ್ಲ, పియల తూలే కన్నులు ముచ్చదరడ్ల. నలుగురు తిరుగుతూ యాండ పొరులు నమ్మ పిల్ల. ಮಾತ ಶಾಪ್ ತಿರ್ಗದು ಡಿಮಾರ್ಟ್ ಅಡ್ಡೆ ಗಿಡೆ ಮಾತಪ್ಪೋದು ಮ್ಯಾಂಗ್ಳೂರ್ ತಿರ್ಗದು. ನೆಕ್ಸ್ಟ್ ಬತ್ತೀನಿ ಎನ್ನ ಒಂಜಿ ಫ್ರೆಂಡ್ನ ಶಾಪ್ಗೆ ಅಮೋಘ್ ಡಿಜಿಟಲ್ಸ್ ಬಂದು. ಸೊ ಅವ್ರು ನಿಕ್ಲೆಗ್ ಹೋವೆ ಬೋಡ ಇನ್ನಂಚಿನ ಈತ್ ಸರ್ವೀಸಸ್ ಉಂಡಾರ್ನ ಫ್ಲೆಕ್ಸ್ ಡಿಸೈನಿಂಗ್ ಅದಕ್ಕೆ ಪೋಸ್ಟರ್ ಸೊ ಒಂದು ಮಾತ್ರ ಡಿಸೈನ್ ಬಂದು ಕೊಡ್ಪೇವೆ. ಇದು ಜಸ್ಟ್ ಪಾಸ್ ಅನ್ನತ್ತೆ. ಸೊ ಆ ವಿಡಿಯೋ ತೋಲಿ ಐದು ಬೊಕ್ಕ ಮೇರೆ ಎಂಚ ಪನ್ನಗ ವಿದಿನ್ 30 minutes ಒಂಜಿ 45 minutes 30 minutes ಜಾಸ್ತಿ ಆಂಡ್. ಬಟ್ ಆ ಟೈಮ್ಡ್ ನಿಕ್ಲೆಗ್ ರಪ್ಪಕ್ಕ ಬೋಡುಂದಾಂಡ ಬೇಗ ಮಲ್ತು ಕೊಡ್ಪೇರು, ಬೆಸ್ಟ್ ಸರ್ವಿಸ್ ಕೊಡ್ಪೇರು. ಕಸ್ಟಮರ್ ನಕ್ಲೆಡ ಎಡ್ಡೆ ಕಮ್ಯುನಿಕೇಟ್ ಮನ್ಪೇರು. ಉದಾಹರಣೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ, ಕಾಲ್ ಮಂತದ್ಲ ಪನೊಲಿ ಬೇಗ ರೆಸ್ಪಾನ್ಸ್ ಮನ್ಪೇರು. ಸೊ ನಿಕ್ಲೆಗ್ ದಾದಂಡೆಲ್ಲ ಪೋಸ್ಟರ್ ಬೋರ್ಡು ಫ್ಲೆಕ್ಸ್ ಡಿಸೈನಿಂಗ್ ಬೋರ್ಡು ಇನ್ನ್ಯಾಂಡೆಲ್ಲ ನೀಡ್ ಉಂಡು ಅಂದಾಂಡ ಮೇರೇನು ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಮೇರೆ ಕ್ವಿಕ್ ಆದ ರೆಸ್ಪಾನ್ಸ್ ಮನ್ಪೇರು. ಏನಾಯ್ತು ಬೇಗ ನಿಕ್ಲೆಗ್ ಫ್ಲೆಕ್ಸ್ ಡಿಸೈನಿಂಗ್ ಮಾತ ಮಲ್ತು ಕೊಡ್ಪೇರು. ಸೊ ಎಂಕ್ಲ ಒಂಜಿ ಫ್ಲೆಕ್ಸ್ ಡಿಸೈನ್ ಕೊಡ್ದಿತ್ತ ಸೊ ರಪ್ಪಕ್ಕ ಮಲ್ತು ಕೊಡ್ತೇರು. ಯಾನ್ ಆಲ್ರೆಡಿ ಪಂಡೆ ನಂತೂರ್ದಲ್ಪ ಅಂದು ನಂತೂರ್ದಲ್ಪ ಪಂಡೆ ನೀಚನ ಗೊತ್ತಿಜ್ಜಿ. ಬಟ್ ನಂತೂರು ಸರ್ಕಲ್ ಉಂಡತೆ ಆ ಬ್ಲಾಕ್ಸ್ ತಿಕ್ಕುನತೆ ಅಲ್ಲಿ ಚೂರು ದುಂಬತ್ತಂಡ ಮೇರ್ನ ಒಂಜಿ ಬಿಲ್ಡಿಂಗ್ ಉಂಡು. ಆ ಬಿಲ್ಡಿಂಗ್ ಅಲ್ಪ ತಿಕ್ಕೊಂಡು ಬಿಕ್ಕರ್ನ ಕಟ್ಟಿದಲ್ಪ ಅಲ್ಪ ಅರ್ನ ಶಾಪ್. ಸೊ ಇರ್ ಮಾತ ಪರ್ ಇಷ್ಟ ಉಂಡು ಗಂಟಲ ಸರ್ವಿಸ್ ಬೋರ್ಡ್ ಉಂದಿತ್ತಂಡ ಅಡೆಗೆ ಪೋಲಿ. ನೆಕ್ಸ್ಟ್ ಎನ್ನ ಇನ್ನಿತ್ತ ಲಾಗ್ ಆ್ಯಕ್ಚುಲಿ ಇಡೆಗೆ ಎಂಡ್ ಆಪುಂಡು. ಯಾನ್ ತಿರ್ಗಿನಿ ಇತ್ತೆ. ಸೊ ಒಂದುವೇ ನಂತೂರು ಸರ್ಕಲ್ ಸೊ ಪಾಸದೆ ಬರ್ತೀನಿ. ಸೊ ಮ್ಯಾಂಗ್ಳೂರ್ ತಿರ್ಗುನ ಅಂದ್ ಪನ್ನಗ ಬೀಚ್ದ ಒಂಜಿ ವ್ಯೂ ತೂರಿಜಿಂಡ ಅವು ಒಂಜಿ ಇನ್ಕಂಪ್ಲೀಟ್ ಅಂತ ಪನೊಲಿ. ಮ್ಯಾಂಗ್ಳೂರ್ಗೆ ಒಂಜಿ ಲುಕ್ ಕೊರ್ಪುನನೆ ಎಂಕ್ಲೊಂಜಿ ಬೀಚ್ದ ವ್ಯೂ. ಸೊ ಎನ್ನ ಫ್ರೆಂಡ್ ಬೀಚ್ಗೆ ಪೋದಿತ್ತೇರು. ಫ್ರೆಂಡ್ ಪನ್ಪುನೆಡ್ದು ಫಿಯಾನ್ಸಿ ಅಂತ ಪನೊಲಿ. ಸೊ ಆರ್ ಬೀಚ್ ಪೋದಿತ್ತೇರು. ಸೊ ಅಂಚಾದ್ ಆರ್ ಕೆಲವು ಒಂಜಿ ಕ್ಲಿಪ್ಸ್ ಕೊರಿಯರು. ಸೊ ಆ ಬೀಚ್ದ ಕ್ಲಿಪ್ಸನ್ನ ನಾನು ಈ ವಿಡಿಯೋ ಲಾಸ್ಟಿಗೆ ಆ್ಯಡ್ ಮಾಡ್ತೇನೆ. ಓಕೆ, ಇನ್ನಿತ್ತ ಈ ಒಂಜಿ ಸ್ಮಾಲ್ ಲಾಗ್ ಇಡೆಗೆ ಎಂಡ್ ಆವೊಂದುಂಡು. ಥ್ಯಾಂಕ್ ಯು ಸೋ ಮಚ್. ಇಂಚನೆ ಸಪೋರ್ಟ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಅಂಚನೆ ಎನ್ನ ದೀಪ್ತಿ ಡಿಕೊಲಾಲ್ ಚಾನಲ್ನ ಸಬ್ಸ್ಕ್ರೈಬ್